ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಇಂಚೋಳ ಮಾತಲ್ಲ ತುಲ ಇನಿಯಾನು ಬಯ್ಯದ ಪೊರ್ತುಡು ಮುಲ್ಪ ಅಲ್ಪ ಬಂಡ ಚಿಂತಾಮಣಿ ರೋಡ್ ಉಂಡು ಅಲ್ಪ ಶ್ರೀನಿವಾಸಪುರ ಪನ್ಪುರ ಜಾಗಡುಲ್ಲ ಪಂಡ ಮೂಲು ತುಲೆ ಕುಕ್ಕುದ ಮಂಡಿ ಉಂಡು ಪಂಡ ಕುಕ್ಕುನ್ ಪೂರ ಸೇಲ್ ಮನ್ಪಂಜನ ಒಂಜಿ ಮಂಡಿ ಸೊ ಐನ್ ಬರ ನಮ್ಮ ತೂನ್ ಬರ್ಕ ಇಂಚಿನ ಪುರ ಉಂಡು ದಾನೆ ಸಂಗತಿ ಮಾಡೋದು ಎನ್ನೊಟ್ಟಿಗೆ ಮಾತ್ರ ಸದಸ್ಯರು ಉಳ್ಳೇರಿ ಫ್ಯಾಮಿಲಿ ಸಮೇತವಾದ ಬತ್ತ ಇಂಗಳ ಸೊ ಅದೆತ್ತ ಉಲಾಯಿಪು ಹೊಡಿತೆ ಇಂಚಿನ ಪುರ ಉಂಡು ದಾನೆ ಸಂಗತಿ ಇಂದ ಬರೋದ್ರೆ ಲೋಡ್ ಆದ ಪೋಪಣ ಗಾಡಿಗಳಿದ್ರೆ ಮನೆಲ್ಲ ಗಾಡಿ ಉಂಡು ಮುಲ್ಪ ಅದೇ ಬಂಗುಲೊಳ್ಳಾಲ ಮಾತ ಫ್ಯಾಮಿಲಿ ಸದಸ್ಯರು ಮಾವಿನ ಹಣ್ಣಿನ ನಗರ ಎಂಚಿನ ಬಂಗು ಶ್ರೀನಿವಾಸಪುರ ಇದು ಎತ್ತದುಂಡು ಒಳ್ಳೆ ತಿರುಪತಿ ಗಾರ ಬಿಡುವ ಬಂಗಲ್ ಒಳ್ಳೆ ಬರೋದಿಲ್ಲ ಕಿಲೋಮೀಟರ್ ಉಂಟು ರಿಕ್ಷಾಡ್ 85 ಸರ್ವಿಸ್ ಊಡಿರ್ದ ಅಯ್ಯಪ್ಪ ನಗರ 20 ಕೋಲಾರ ಚಿಂತಾಮಣಿ ದೇವನಹಳ್ಳಿ ಫೈನಲ್ ಆದ ಎಲ್ಲಿ ಬ್ರೇಕ್ ಐತೊಂಡ ಒಂಜಿ ವನಸ್ಸಗ್ ಸೌತ್ ಮಿಲ್ಸ್ ಐತೊಂಡ ಅದ ಬಂಗು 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 ಆಯ್ತು ಫುಡ್ ಮನೆಗೆ ಲಂಚ್ಗೆ ಪೂರಿ ಉಂಟಾ ಎಲ್ಲ ಉಗ್ಗಲ സൂറാണ്ട് നിങ്ങൾ തപ്പിര നിങ്ങൾ ജർണി തപ്പിത അവിടെ ഒന്നുണ്ടോ ജർണി അതാ പങ്കോ എന്താ തപ്പാണ് ತಲೆ ಬಂಗುಲ ಒಗ್ಗರುಂಡು ಒಣಸೂರ ಮಂತದಲೆ ಇತ್ತ ಇಂಗಳ ಕುಕ್ಕು ಕೊಂಡಿರಬಹುದಿಲ್ಲ ಬಂಜಿನ ಮನೆಯಿಂದ ಜಾಗ ಉಂಡ ಬಂಗು ಕುಕ್ಕು ತಿಂದಿರ ನಮಗೂ ಉಂಡ ಹಂಗೋ ನನ್ನ 35 ಕಿಲೋಮೀಟರ್ ಉಂಟು 35 ಕಿಲೋಮೀಟರ್ ರೀಚ್ ಆಗ್ಬೋದು ಶ್ರೀನಿವಾಸಪುರ 15 ಕಿಲೋಮೀಟರ್ ಉಂಟು ಐತೆ ಮುಲ್ಪದೇ ಕುಕ್ಕದ ಮರ ಪೂರ ಸ್ಟಾರ್ಟ್ ಆಗುದು ಆ ಸೈಡ್ ಪೂರ ಸಿಕ್ಕಾಪಟ್ಟೆ ಕುಕ್ಕದವೇ ಮರಗಳು ಅಂದ್ರೆ ನೋಡುದಲೆ ಕುಕ್ಕದ ಎಷ್ಟೇ ಇಡ್ದಲೆ ಸಿಕ್ಕಾಪಟ್ಟೆ ಪೇಜ್ ಉಂಟವ ಫುಲ್ ಕುಕ್ಕದ ಲಾಡುದಿಲ್ಲ ತೋತಪ್ರಿ ಡೈರೆಕ್ಟ್ ತೂಕುದಿಲ್ಲ ತುಲಗನೊಂದು ಕೆಲವೇ ಗಂಟೆದಲ್ಲ ಎಂಕಳ ಶ್ರೀನಿವಾಸಪುರ ಮಂಡಿಗೆ ಎತ್ತೊಂದಿಲ್ಲ ಸೊ ಅಲ್ಲಿ ಸಿಕ್ಕಾಪಟ್ಟೆ ಕುಕ್ಕೊಬ್ಬರ ಉಣ್ಣದಲೆ ಫುಲ್ ಲೋಡ್ ಆಗ್ಬಿಟ್ಟು ಫುಲ್ ಲೋಡು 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 ಎತ್ತೊಂದು ಎಷ್ಟು ಕಿಲೋಮೀಟರ್ ಉಂಟು 4 ಶ್ರೀನಿವಾಸಪುರ ಮಂಡಿ ಲೈಟ್ ಉಂಟಾ ಅದನ್ನ ಮಾಡಿ ಹೋಗಿ ಬರ್ಕ ಕೈ ಕೈ ಅಬ್ಬ ಶ್ರೀನಿವಾಸಪುರಗೆ ಸುಸ್ವಾಗತ നമുക്കൊന്നും വെച്ചിട്ടാണ് ഒരു കടപ്പടി ഇരുന്നാரு ಪಂಚಪ್ರಸಿದ್ಧನ ಲೋಡು ಲೋಡುಲ್ಲ ಎಕ್ಸ್ಪೋರ್ಟ್ ಕುಕ್ಕುದಿಲ್ಲ
ಸಿಕ್ಕಾಪಟ್ಟೆ ಪದೇ ಶುರು ಆಗ್ಬೋದು. ಗಾಡಿಗಳು ಪೂರ ಮಲ್ಲ ಗಾಡಿ ನೋಡು ಬಂದಿರ್ತೇವೆ. ಫ್ಯಾಕ್ಟ್ರಿ ಅಲ್ಲ ನಮ್ಮ ಮಂಡಿಗೆ ಪೋಯ್ ತೋತಪುರ നമ്മളെ ಪ್ಯಾಕ್ ಆಗೋಣ ಎಲ್ಲ ಮಂಡಿಗೆ ಅಂಚಾಗ್ಲಿ ಮಧುಮಿತನಾಗಿ 1 ಕ್ವಿಂಟಲ್ ಕೊಡುದು ಗಂಡ 1 ಕ್ವಿಂಟಲ್ ಅಂಡ ತಿಂಗಳ ಕುಕ್ಕದ ಮಂಡಿಗೆ ಎತ್ತಿಯ ಶ್ರೀನಿವಾಸಪುರಕ್ಕೂ ಶಾನ್ ಬುರ್ದಾತ್ರ ನೆಗ್ಲದ ಶಾಯ್ ಮಾಮೂಲು ಅನ್ಪೋಗ ನಿಂಗಮ್ಮ ಸಿಕ್ಕಾಪಟ್ಟೆ ಕುಕ್ಕೂರು ಅಡ್ಕದೆ ಯಾರೇ ಮಂಡೆ ಚಾಂದುಂಡು ಸೊ ಅಲ್ಲಿ ಮಾಮೂಲು ಅನ್ಪೇರ ಅಡಿಯುಲ್ಲ ಅಳಿತೆ ಇದು ಮಾರ್ಕೆಟ್ ಬರೀ ಇಂಚಿಗೆ ತಿರ್ಗಾಗ ನಾವು ಚೂರು ಆ ಟರ್ಮಿನೇಟರ್ ತುದರ್ಕ ದಾಚ್ ಹಂಗ ತುದರ್ಕ ಕವರ್ಕ ಆಕ್ಚುಲಿ ಮಂಡಿ ಓಡು ಮತ್ತೆ ಫೈನಲ್ ಅದಂಕಲ ಹೊರಟು ಜತ್ತ ಕೊಕ್ಕದ ಇಂಜಿನಲ್ಲಿ ಉಡಂದಾನೆ ಅಂದ ಮತ್ತೆ ಮಂಡಿಗೆ ಎಂಟ್ರಿ ಆಗ 3 ಕಿಲೋಮೀಟರ್ ಕುಲದ ಫೈನಲ್ ಅದ ಎಂಕಲದ ಕುಕ್ಕದ ಮಣಿಡಿಲ್ಲ ಸಿಕ್ಕಾಪಟ್ಟೆ ಕುಕ್ಕುಗಳು ಮೊದಲೇ ಫುಲ್ಲ ರಾಸಿ ಕುಕ್ಕುಗಳು ಅನ್ನ ಪಂಡ ಈ ಒಂಜಿ ಮಣ್ಣಿಡು ಎಂಚದಂಡ ನಿಂಗೆ ಕೆಜಿ ದಿಕ್ಕುಜಿ ಪಂಡ 1 kg 2 kg 10 kg ಅಂಚ ದಿಕ್ಕುಜಿ ಫುಲ್ ನಿಂಗೆ ದೆಪ್ಪಡ ಹೋಲ್ಸೇಲ್ ಪಂಡ ದೆಪ್ಪಡ ನಿಂಗೆ ಈ ಒಂಜಿ ಮಂಡಿ ದೆಪ್ಪುಡು ಅಂಡ ಈ ಒಂಜಿ ಮಲ್ಲ ರಾಸಿ ಮಾಡ್ತಾರೆ ಅದ ಆ ರಾಸಿನೇ ದೆಪ್ಪುಡು ಅಪ್ಪ ಒಂದೆಟ್ಟು ನಂಬರ್ ಬೇರೆ ತಿರುಗಲೆ ಒಂದು ಅಗ್ಲ ಮೊಗ್ಲ ಅಂತ ಪಂಡದು ಈ ರೀತಿ ಇರ್ತದೆ ಸಿಕ್ಕಾಪಟ್ಟೆ ಕುಕ್ಕು ಉಂಡು ತುಲೆ ಮೂಲ ಅವರ ಗಾಡಿ ಬರ ಬತ್ತು ರೆಡಿ ಆತದೆ ಪಡ ಲೋಡ್ ಬಂತದಲ್ಲೇ ಈ ಕುಕ್ಕು ಪೂರ ಅಂದ್ರೆ ಎಡೆ ಕುಕ್ಕುಗ್ಲೆ ಹಾಂ ದೆಟ್ಟು ಇಂದೇನು ಬರ ಕೆಲ ತೊಲೆ ಮೂಲ ಒಂಜಿ ಫುಲ್ ಲೋಡ್ ಬಂತಿರೋದಿಲ್ಲ ಕುಕ್ಕದ ಸೈಜ್ ತುಲೆಗೆ ಏತ್ ಮಲ್ಲ ಮಲ್ಲ ಕುಕ್ಕು ಫುಲ್ ಗಾಡಿ ಇಡು ಕುಕ್ಕದವೇ ರಂಪಾಟ ಮೊಬೈಲ್ ದೆಪ್ಪುಲೆ ಇನ್ನು ಅರ್ಧಂಬರ್ಧದಾಯ್ತು दादा
Mamol depunelu. ಮುಲ್ಪೆಲ್ಲ ಕೊರ್ವೇರ ಇಜ್ಜಿ ತೋತಪುರಿ ಎತ್ತು ಮಾಂತಲ್ಲ ಉಂಡೋಳು ಮುಲ್ಪಂದು ಉಂಟು ಪುನಃ ಮಂಡಿಗೆ ಎಂಟ್ರಿ ಆಯ ಮೂರು ದಿನ ಸಿಕ್ಕಾಪಟ್ಟೆ ಮೂರು ಮುಚ್ಕುತ್ತವೆ ರಂಬ ಕೊಟ್ಟದಲೆ ಫುಲ್ ಮಂಡಿ ನೋಡಿ ಬರ್ತೀನಿ అవునా పోయి ಇದು ಫುಲ್ ಕುಕ್ಕದ ಮಂಡಿ ಮಾತಾ ತಿಕ್ಕಲ್ಲ ಉಂಟು ಇದು ತೋತಪುರಿ ಇದು ಫುಲ್ ತೋತಪುರಿ ಪಂಡ ಇದು ಆ ಕಡೆ ಮತ್ತೆ ಈ ರೀತಿ ಮಾಡ್ತಾರೆ ಸಿಕ್ಕಾಪಟ್ಟೆ ಫುಲ್ ಬೋರ್ತಾರೆ ರಾಶಿ ಇಂದಿನ ಪೇಜಿನ ನೆಟ್ಟೆ ಕುಕ್ಕು ಎಲ್ಲ ಫುಲ್ ಟ್ಯಾಕ್ಟರ್ಡ್ ಈಗ ಟ್ಯಾಕ್ಟರ್ಡ್ ಬರ್ತದೆ ಏನು ಫುಲ್ಲು ಮೂಳೆ ಸರಿಪಡದಲ್ಲ ಮೂಳೆ ಫುಲ್ಲು ಡೈರೆಕ್ಟ್ ಇಂಚ ತುಪ್ಪ ನೋಡ ಆಯ್ನ ಇಂಚಿ ಮಂಡಿ ಮಾರ್ಕೆಟ್ ಎಲ್ಲ ಇದೆ ಪ್ರತಿ ಎಲ್ಲ ಒಂಜಿ ಒಂಜಿ ಮಂಡಿ ಪಡು ಪಂಟ ನಮಗೆ ಕಾಣದು ಉಪ್ಪರಿಗೆ ಮೂರು ದಿನ ಬಲ ಬಲ ಓಲೆ ಪೋಣ ಫುಲ್ ಅದು ಕುಕ್ಕದವೇ ಬಿಸ್ನೆಸ್ ಮಾಡಿದ್ರು ಓಲೆ ಪೋಣ ಕುಕ್ಕದವೇ ಒಂಜಿ ಮಾರ್ಕೆಟ್ ಫುಲ್ ರೋಡ್ ರಾಸಿ ಮಾಡ್ತಾರೆ ಈ ಕುಕ್ಕು ವೇಸ್ಟ್ ಆಗ್ತದೆ ಸಿಕ್ಕಾಪಟ್ಟೆ ಫೈನಲ್ ಅದು ಎಂಕ್ಲೆಗ್ ಮುಳೆ ಫುಲ್ ಬೊಡಿನ ಎಂಕ್ಲೆಗ್ ತುದು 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 ಹಲೋ ಫ್ರೆಂಡ್ಸ್, ಎಲ್ಲರಿಗೂ ನಮಸ್ಕಾರ. ನೋಡಿ, ಇವತ್ತು ನಾವು ಶ್ರೀನಿವಾಸಪುರಕ್ಕೆ ಬಂದಿದ್ದೇವೆ. ಇಲ್ಲಿ ನೋಡಿ ಸಿಕ್ಕಾಪಟ್ಟೆ ಮಾವಿನವೇ ಒಂದು ಮಂಡಿ, ಸಿಕ್ಕಾಪಟ್ಟೆ ತೋಟದ್ವಿ. ಒಂದೊಂದು ವೆರೈಟಿ ಕುಕ್ಕು ಗೋಲಂಜಿ ತೋತಪುರಿ అల్లాఫే 68 68,000 అల్లాఫే. ಮುಲ್ಪ ಫುಲ್ ಏಲಮ್ಮ ಅಂತದಿಲ್ಲ ರೀ.
भैया फुल मजे। तुम मजे ले रहे हो, अब गाड़ियां नहीं मिले तो पीछे से निकलता हूँ। फुल मजे भैया। हाँ भैया, ए आ जाएगी। जाओ जाओ जी 150 जाले बादम आओ आओ, 2 आदमी दबाना, उधर आना तो। ये ए बी सी। वन भाई बहुत पीछे है, बहुत पीछे। फाइनल पीछे नहीं हुआ फाइनल फाइनल। आगे। चलो एक मिनट चलो। गाड़ी में सीट से मिल जाएगी गाड़ी। मान लिए तो गाड़ी फ्री। उसके बाद 60 पर एक ಹಾಗೆ ಬಂದ ಅಪ್ಪ 15 ರೂಪಾಯಿ ಇದು ಹಲೋ ಫ್ರೆಂಡ್ಸ್ ಇನಿ ಎಂಕ್ಲೆ ಬಡಪಣದ ಕುಕ್ಕುಬುರದ ಎತ್ತ ಇಲ್ಲ ಗಾಡಿ ಫುಲ್ ಲೋಡ್ ಅಂತಾರೆ ಗಾಡಿ ಫುಲ್ ಲೋಡ್ ಆದಲು ಸೊ ಇತ್ತ ಮಾರ್ಕೆಟ್ಗೆ ಬಾಯ್ ಮಾಡೋದಿಲ್ಲ ಇಲ್ಲ ಮಾರ್ಕೆಟ್ಗೆ ಬಾಯ್ ಮಾಡೋದಿಲ್ಲ ನಾನು ಒಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ಸಿಕ್ಬ ಬಾಯ್